ఏరవు పర్పుని అన్న బాబన ఏరు ఓయ్ పింకీ అన్న నేను బోర్డు పప్పు నీరు అల్లయ్యో అల్లయ్యో ఓ అన్న అన్న లేపడా అన్న ఇన్న బోర్డును 19 పింకీ పింకీ 19 బోర్డును పండే పండే పింకీ పಪ್ಪಳು పింకీ ఉందాದ ಮೇಯ್ಟ್ ಪೂರ ಪತ್ತದೀನಿ ಓಲ್ ಬೋರೆಲ್ದು ಹತ್ತೀನಿ ಇದು ಓ ಅಕ್ಕ ಅಕ್ಕ ಓ ಅಕ್ಕ ಅಲ್ಲಯ್ಯ ಡಿಶಿಮ್ಮ ದೀನಿ ಡಿಶಿಮ್ಮ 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 ಅಲ್ಲಯ್ಯ ಪೆಟ್ಟುವನ್ನು ಡಿಶಿಮ್ಮ ಡಿಶಿಮ್ಮ ಮಿಲ್ಟ್ರಿ ಬಾಪರೆ ಮಿಲ್ಟ್ರಿ ಬಾಪರೆ ಮಿಲ್ಟ್ರಿಗೆ ಅಪ್ಪ ಅವಳು ಪೆಟ್ಟು ಆಡಿಲ್ಲಿ ಮಾತಾಡಿಲ್ಲ ನೆಂಚಿನ ಪಿರಾಡು ಅಮ್ಮ ಒಳ್ಳೆಯರು ಅಮ್ಮ ದಾದೇವು ದಾದೆ ಸಾಂಬಾರ ಇಟ್ಟು ದಾದ ನೀಂದು ನೀಯಾ ದಾದೆ ಹೌದಾದ ನೀನು ನಿಮ್ಮಿಯಾ ಸ್ಪೆಷಲ್ ಎಂಕಲೆ ಗೊತ್ತು ಎಂಚ ಮಲ್ಪುನು ಕಾಜಿಪು ದಾದ ಪುರ ವಾಡಿಯಾರು ಉಂದಾದ ಪುರ ಸಾಮಾನ ಆಯ್ಕೆ ಪಾಡ್ರೆ ಉಂದಾದೆ ಮುಂಚಿಯಾ ಒಂದು ಮುಂಚಿಯೇ ಬಗದದೆ ಉಂದೆ ಹೆಂಚಿನೆ ಉಂದೆ ಹೆಂಚಿನ ಮಣ್ಣು ಪುರ ದಾದಕ್ಕಿತ್ತೆ ದಾದ ಮಿಮ್ಮಿ ಗಜಿಪುದ ಒಂದು ದಾದ ಬಾಲ್ದಿದೆಯಾ ಸಾರಾ ನೀಯಾ ಹ್ಞೂ ಒಂದು ಗ್ಯಾಸ್ ತವ ಬಾರಿ ಚೌಕುಂಡಿಯ ಬನಲ್ಲ ಪುರ ಒಂದು ಹೊಲ್ತು ಕಂದಿನಿ ಏರ್ ಕಣದೀನಿ ನೀನು ಕಂದಿನ ಬಾ ಚೌಕುಂಡು ತೂಪಿನಿ ಏನು ಮೀನ್ದ ಗಜಿಪ ಒಂದು ಬಾಜನ ತೆಗೆದು ಬಾರ್ದಿನ ಇದು ನಮ್ಮ ಪಿದರ್ ಹೆಂಚಿನೆ ಅನ್ನೇನಾ ಪುದಾರ್ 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 ದಾದೆ ಪುದಾರ್ ಇರ್ನ ದಾದೆ ದಾದ ಪುದಾರ್ ಕೈಲು ಒತ್ತೊಂದು ದೂರೆಯೋ ಕೈಲು ರೂಪಾಯಿ ಕೈಲು ಒಬ್ಬ ಕೈಲೇನು ಕೈಲು ಬಟ್ರ್ ಬಂದೆ ಅಟಿಲ್ದ ಬಟ್ರ್ ಅಟೇದೇ ಬೋಪಿನಿ ಇಡೇಕು ಓಯ್ ಬಲ್ಲೆ ಬಲ್ಲೆ ಅಟಿಲ್ ಮಲ್ಪುಲೆ ಬೇಗ ಎಂಕಲೆ ಬಡಾಪುಂಡು ಪಕ್ಕ ಬಡಾಪುನಿ ಎಂಗ್ಲೆ ಬೇಗ ಬೇಗ ಮಲ್ಪುಲೆ ಅಟಿಲು ಕೇಂದ್ರ ಮಧ್ಯಾಹ್ನ ಇಟ್ಟ ಆವಡು ಅಟಿಲು ಕುಚ್ಚಿಲೆ ಈರು ಮಲ್ಪುಲೈತೆ ಬೇಗ ಮುಳ್ಕುಚ್ಚೇನ ಬೇಗ ಮಲ್ಪುಲೆ ಬೇಗ ಹೆಂಗೆ ಕೊಡ್ತಾಪುಂಡು ఒక బస్సు పడుపుని ఎంగ్లే పోయారే ಬೇಗ ಮಲ್ಪುಲೆ ಕಜಿ ಮಲ್ಪುಲೆ ಬೇಗ ಕಲಾದಲ್ಲಿ ದಾದೆ ಮಲ್ಪು ನಾವು ದಾದೆಯವು ದಾದ ಒಗ್ಗರಣೆವನ್ನ ದಾಸಮಿಯಾ ದಾಸಮಿ ವನ್ಯ ಬಗದಾದ ಮುಂದೆ ಬಣ್ಣು ಕುಡೊಂಜಿ ದೋಸೆನಾ ಅಂಚಾಲ್ಪುನ ದೋಸೆ ಎಂಚಿನ ದೋಸೆ ಪೆಸಲ್ ಏರ್ಪುಲ್ಲ ನೀನು ಅದಿತಿ ಅದಿತಿ ನಾವು ಅಮ್ಮ ಅಮ್ಮ ಆವ ಅಂತ ಚಾಮಚ ಪುರ ದಾದ ದೋಸೆ ಲಕ್ಕ ಅವನ ಒಂದು ಪುರ ದಾದೆ ಒಂದು ದಾದೆ ಕೊಂಚ ಚಾ ಕೊರ್ಲೆ ನೆಟ್ಟು ಕಾಪಿ ಮಲ್ತು ಕೊರ್ಲೆ ಅಮ್ಮಗೆ ಕಾಪಿ ಅವೇನೇ ಕೊರ್ಪಿ ಬಾಲ್ದಿದ್ದದೆ ಕರ್ಲಿ ನೀರ್ಕಿ ಕೆದ್ದು ಅದರಿಯ ಚಾ ಎಂಚ ಪರವಲಿಯಾ ಕುಡರ ಪರ್ರ ಉಪ್ಪೆತೇನು ಪಚ್ಚಿ ಇರ್ನ ಕಾಪಿ ಚಕ್ಕರೆ ಇಜ್ಜೆ ಇಟ್ಟು ಚಕ್ಕರೆ ಇಜ್ಜಿ ಕಿವಿ ಚಕ್ಕರೆ ಬರಲಿ ಓ ಬಾಂಡೆ ಸೈತೆ ಹೋವೇನು
ಹೌದಾದವ ನೀ ಚಾತ ಹೊಡಿಯಾ ಸ್ವರ್ಗಗೆ ಡೈರೆಕ್ಟ್ ಸ್ವರ್ಗಗೆ ನೆನಪು ಪರ್ದಾಂಡ ಆಂಡು ಪರ್ದು ಅದು ಆಯ್ಕಿದಲ್ಲ ತಿನ್ರಜ್ಜೆ ಎಂಕಲಿಗೆ ತಿನ್ನಿಯಾರೆ ತಿನ್ನಾರೆ ತಿನ್ನರೆ ಅಜ್ಜೆ ತಿನ್ನಾರೆ ಎಂಕಲಿಗೆ ತಿನ್ನಾರೆ ತಿನ್ನಾರೆ ಚಾ ಬರ್ನಾಗ ಮುಂದೆ ಹೆಂಚಿನ ಮುಂದೆ ಹೆಂಚಿನಿ ಇಂಚ ಪತ್ತುನಾ ಚಾನ ಎಂಚಿ ಚಾ ಒಂದು ಚಾ ತೊಲ ಇಡು ದಾದ ನೀನು ಒಂದು ದಾದೆ ಚಾ ತೊಲ ಇಡು ದಾದವು ಈ ಜನ ಚಾ ಕೊರ್ದು ಏನನ್ನು ಸೂಪರ್ ಚಾ ಬಲೆ ಬಲೆ ನಿಕುಲ್ಲ ಚಾ ಬರಿಯರೆ ಶೋಕಾತುಂಡು ದೇ ಶೋಕಾತುಂಡು ಅಮ್ಮ ಪರಿಯೆ ಕುಲ್ಲುಲೆಗೆ ಕುಲ್ಲುಲ್ಲೆ ತುಕ್ಕೆ ಇಂಚಿ ಬಲೆ ಅದು ಮಲ್ಪುಲೆ ಗ್ಯಾಸ್ ದಂಡದ ಅಲ್ಪ ದೀಯರೆ ಬಲ್ಲಿ ತೂ ಬತ್ತುಯೇ ಇಂಚಿದಿಲ್ಲೆ ಬಾಲ್ದಿನ ಬಾಲ್ದಿ ಮೇಟುದಿಲ್ಲೆ ಅಂಚ ಮಲ್ಪುಲೆ ಗಾಜಿ ಮಲ್ಪುಲೆ ದಾದವು ಮಿನ್ನಿಯ ಬಕ anak iya pak ಅವು ಪಾಡ್ಲೇ ಇರ್ನ ಅಡಿ ಬರ್ತಂಡವಳು